welcome back to my YouTube channel. Ayer matha channel subscribe maljar begane pooje subscribe alpli. So inidada panda inkulna dumbude illa dalpa gudi undu and alpa elle ಓಮ ಉಂಡು ಗುಡಿಟ್ಟು ಹಿಂದುವೆ ದೇವಸ್ಥಾನಡು ಓಮ ಉಂಡು ಅಂಚ ಇನ್ನು ಅಂತ ಕ್ಲೀನಿಂಗ್ ಮಲ್ತದು ಪೋಯಿ ಪಂದು ಮಸ್ತ್ ಕ್ಲೀನಿಂಗ್ ಮತ್ತು ಮುರಣೆ ಆತುಂಡು ಆಡಲ್ಲ ಚೂರು ಕ್ಲೀನಿಂಗ್ ಮತ್ತು ಮಲ್ಪುಗ ಸೈಡ್ ఒక ದೇವಸ್ಥಾನದಲ್ಪ ಮತ್ತು ಕ್ಲೀನ್ ಮಲ್ಪುಗಪ್ಪ ಅಂದ ಬರ್ತೀನಿ ಒಂಜಿ ಎಲ್ಲಿ ಅದೊಂದು ವ್ಲಾಗ್ ಮಲ್ಪುಗಪ್ಪ ಅಂತ ಬೈದದ ಅಂತ ಒಂಜಿ ಕಂಟೆಂಟ್ ತಿಕ್ಕಿಲ್ಲ ಕಲಾಂಡಿಂಗ್ ಅಂಚ ಎಲ್ಲೇ ಓಮದಲ್ಲ ಮಲ್ಪುಗ ಒಂಜಿ ಕಂಟೆಂಟ್ ಅಂಚ ಕ್ಲೀನಿಂಗ್ ಮಲ್ಪುಗ ಅಮ್ಮ ಅದೇ ಪೋಂದುಲ್ಲೇರು ನೀರು ಕನೆಯರೆ ಎಂಕಲ್ನ ದುಂಬುದ ಇಲ್ಲ ಎಂಕಲ್ ಮೂಲೆ ಇತ್ತೀನಿ ಇತ್ತೆ ಮಾತ್ರ ರೆಂಟ್ ಕೊಡ್ತಾ ಇಲ್ಲನ ಸೊ ಹಿಂದೆ ಎಂಕಲ್ ನಾನು ಎಲ್ಲಿ ಹಿಡ್ದು ಒಂಜಿ 15 years ಮುಟ ಮುಲ್ಪನಿತ್ತೀನಿ ಬೊಕ್ಕ ಎಂಕಲು ಬೇರೆ ಸೈಡ್ ಶಿಫ್ಟ್ ಆಯ್ತು ಆ್ಯಂಡ್ ಮುರಾಣಿ ಎಂಕ್ 700 ಸಬ್ಸ್ಕ್ರೈಬರ್ ಆಯ್ರು ಮಸ್ತ್ ಖುಷಿ ಆಂಡ್ ಎಂಕ್ 700 ಸಬ್ಸ್ಕ್ರೈಬರ್ಸ್ ತಿಕ್ಕೇ ಇರ್ಪಂಡ ಸೊ ಇಂಚನೆ ಎಂಕ್ ಸಪೋರ್ಟ್ ಮಲ್ತೊಂದು ಪುಳೆ ನಿಖಲ್ ನಾ ಮಾತಕಲ್ನ ಆಶೀರ್ವಾದ ಎಂಕ್ ಉಪ್ಪಾರ ಅಂಚ ಚೂರು ಕ್ಲೀನಿಂಗ್ ಮಲ್ಪುಗಪ್ಪನ ಬಲೆ ಎನ್ನೊಟ್ಟಿಗೆ ನಿಖಲ್ಲ ನಿಕ್ಲಿಗೆ ಕ್ಲೀನಿಂಗ್ ಮಲ್ಪನ ಬರ ತೋಜಾವೆ ಅಪ್ಪನ ನಮ್ಮ ಅಡಿಪುಗ ಫಸ್ಟ್ಗೆ ಜಾಲ್ ಮಾತು ಅಡಿಪುಗ ಚೂರು ಚೂರು ಪಂಚಿ ಮತ್ತು ದೆತ್ತೆ ಪಡ ಚೂರು ಅಡಿಪುಗ ಅಂಚ ಚೂರು ಅಡಿಪೇರುಂಡು ಎಂಕ್ ವ್ಲಾಗ್ ಮಲ್ಪ ಅಮ್ಮ ಮುಲು ದೀಪ ಮಾತುಂಡತೆ ಐನ್ ಮಾತ ದೆಕ್ಕೊಂದಿಲ್ಲೇರು ನಾನು ಚೂರು ಮೂರು ಮಾತ ಬಲ್ಲೆ ಮಾತ ದೆಪ್ಪುಕ ನಮ್ಮ ಇದೇನು ಮಾತ ದೆಪ್ಪುಕ ಇದು ಮೂರನೇ ನಾನು ದಾದ ಪನ್ಪುನಮ್ಮ ನಡೆದು ಹೋಯ್ನಿ ನಾನು ಸರಿಯಾ ತಪ್ಪ ಗೊತ್ತಿದ್ದೆ ಅವು ಇನ್ನಿತು ನಂಗೆ ಪಾಡ್ದು ಪಂಡ ಮೂಲಿ ಎಲ್ಲ ನೀರು ಪಾಡ್ನಕ್ಲಿ ಎಲ್ಲ ಇಜ್ಜರತ್ತೆ ಎಂಕಲ್ ಬತ್ತನ ಮಾತ್ರ ಪೂಜೆ ಮಾತ ಮಲ್ತದ ಬೋಪನಿ ಅಂಚೆ ಅದು ಬಂಗಾಣ ಈಗ ನೀರು ಇಜ್ಜ ಅಂದ್ರೆ ಅದು ಇನಿ ಬತ್ತು ಉಪ್ಪೆ ಪೋತುನು ನಾನು ಡೈಲಿ ಬರ್ಸ ಬತ್ತಂದ ಬರು ಚೂರಪ್ಪನ ಕ್ಲೀನಿಂಗ್ ಮಲ್ಪುಗ ಅಮ್ಮ ಹಾಯ್ ಪನ್ಲೆಗೆ ಹಾಯ್ ಜೋರು ಪನ್ಲೆ ದಾದಂಪು ನೀರು ಬಾಜನ ನಾವು ಹಾಂ ಅಮ್ಮ ಗೊತ್ತಿಜ್ಜಿ ಅಮ್ಮಗೆ ಬಾಜನ ಹೂ ದೀಪ ಹೋಗೋದು ಜಾನತೆ ಇಲ್ಲದ ಬೇಲೆ ಅಂತ ಅಂಚದು ಅಮ್ಮಗೆ ಗೊತ್ತಿದ್ದ ನಮ್ಮ ಅಡಿಪುಗ ನಿಕಲ ಬರೀ ಸೇರ್ಲಿ ಓಕೆ ಇಲ್ಲದ ಬೇಳೆ ಮಾಡಿ ಅಮ್ಮ ಅಂತೀನಿ ಅಮ್ಮ ದಾಳ ಮನ್ಕುದಿಲ್ಲ ಅಂತಮ್ಮ ಇದು ದಾಳ ಗೊತ್ತಿದ್ದಾರೆ ಮಾಡ್ತಾರೆ ಮತ್ತೆ ಇದು ಅಂದು ಕನ್ನಡ ಅಮ್ಮ ದೇವರೇ ಪ್ಲಾಸ್ಟಿಕ್ ಬರುತ್ತೆ ನಾವು ಕ್ಲೀನಿಂಗ್ ಹೋಗಿಂಡು ಫ್ರಂಟ್ ಕ್ಲೀನಿಂಗ್ ಹೋಗಿ ನಾನು ಸೈಡ್ ಉಂಡು ಸೈಡ್ ಬರ್ತದೆ ಹೆಂಗೆ ಬಚ್ಚು ನೀವು ಮಸ್ತ್ ಮನಲು ಉಂಡತ್ತೆ ಮೈಸೂರಿ ಅಂಚದ ಹೆಂಗೆ ಉಂಟು ದೇ ಅಡಿಪುನಿ ಅದು ಬಂಗಪ್ಪು ನಿಂಕು ಸತ್ತೇನೆ ಸತ್ತಮ್ಮ ಅದಮ್ಮ ಎರಡಿಪುವರ ಚೂರು ವರಸರಿ ಜೋಲೆ ಕ್ಲೀನ್ ಅಂಪಡತ್ತ ಮಚ್ಚು ಸೈಡ್ ಪಡ್ಗತ್ತ
ಅಬ್ಬಾ ಏನಾಯ್ತದೆಲ್ಲ ಮಾರ ಅಣ್ಣಂಗೆ ಕರ್ಕೊಂಡ ಪಂಡ ನಮ್ಮ ನನ್ನ ಆ ಮರ ದೆಪ್ಪೆರಪೈ ಮರತ್ತವು ಇಲ್ಲ ದೆಪ್ಪುಗ ಫುಲ್ಲು ಬೆಲ್ಲ ಮುರಿಕನಾಗಲ್ಲ ಅದಕ್ಕೆ ಹೆಂಗೆ ಬರ್ತದೆ ಆಯ್ತು ಚಾಣೆ ಮಾತೊಂಡತೆ ಫುಲ್ ಕೈಟ್ ಮಾತಾನೆ ಅವು ಕಣ್ಣಿಗೆ ಬೂರ್ರ ಬಲ್ಲಿಗೆ ಕಣ್ಣಿಗೆ ಬೂರ್ದಿ ಜೊತೆ ಮೂಲು ಇನ್ನಿತ ತುಡಾಡ್ ಮಾತ ದೀದ ಅಂಡ್ ತೆನಿಕ್ಲೆ ಕ್ಲೀನ್ ಮಾಡ್ತೀನಿ ತೋಜಾವೆ ಸೊ ಈತ ಕ್ಲೀನ್ ಮಾಡ್ತೇನೆ ಸೊ ಮಸ್ತ್ ಅಂಚಿ ಮಾತ ಇತ್ತಂಡು ಮಾತ ಬಲ್ಲ ಮಾತದ ಎತ್ತದು ಎದುರು ಸೈಡ್ ಗೇಟ್ ತಲುಪಲ್ಲ ಅಲ್ಪ ಗೇಟ್ ತಲುಪಲ್ಲ ಮಸ್ತ್ ಇತ್ತಂಡು ಅವು ಮಾತದ ಎತ್ತದು ಇತ್ತ ಕ್ಲೀನಿಂಗ್ ಅಂಡ್ ಸೊ ಅಪ್ಪಣ್ಣ ನಮ್ಮ ಎಲ್ಲ ತಿಕ್ಕಗ ಏರ್ ಮತ್ತೆ ವೀಡಿಯೋಸ್ ತೂಯರ್ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಬೇಗ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ವೀಡಿಯೋಸ್ ಮಾತ್ರ ತೊಗೊಂದುಳ್ಳಾರು ಅಪ್ಪಣ್ಣ ನಿಖಲ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಎಲ್ಲೇ ನಮ್ಮ ಅಪ್ಪಂಡ ಎಲ್ಲ ಓಮ್ ಉಂಡತೆ ಅಪ್ಪಂಡ ಎಲ್ಲೇ ನಿಕ್ಲೆ ತಿಕ್ಕಗ ಬಾಯ್ ಬಾಯ್